ವಾವ್ ಶಿಶಿ ವಾವ್ ನನ್ನ ಫೇವ್ರೆಟ್ ಮೀನು 4 ಮೀನುಂಡು ಮಲ್ಲ ಮಲ್ಲ ಅಂಚೆನೆ ಬೊಕ್ಕೊಂಜಿ ಮೀನು ಕಣದೇಡು ಭೂತಾಯಿ ಮೀನು ಫ್ರೆಶ್ ಉಂಡು ಮೀನು You, I scared ya. Apa boleh pakai plema? ಹಾಯ್ ಮಾತಿಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಗ್ಲ ಸ್ವಾಗತ. ಗಂಟೆ ಆತಂದು 4 ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲ್ಲೇ ಇತ್ತೆ ಬಂಡ ಇತ್ತೆ ಜೊತೆ ಅಕ್ಕಿನಿ ಫುಲ್ಲು ನಿಕ್ಲೆ ಗೊತ್ತಾವ ಮೋನೇಡು ಫುಲ್ಲು ಹೆಂಗೆ ನಿದ್ರೆ ನಲ್ಲ ಸರಿಟ್ ಆತಿಜಿ ನಿದ್ರೆ ಜೋರು ಬರೋದುಂಡು ಅಂಚದು ರಪ್ಪ ತೂನಗ ಗಂಟೆ ಆತನ ಕಾಲು ಕಮ್ಮಿ ನಾಲ್ ಗಹನಲ್ಲೇ ತಗೋರೆ ಮೆರಡ ಪಂಡೆಲೆ ತಂದು ಬರಿಯಾರೆ ಪಂಡ ಇತ್ತೆ ನನ್ನ ಪೋಪ್ಲಕ್ಕಿ ಜದು ಹಸ್ಬೆಂಡ್ ಪಂಡೆ ಫೋನ್ ಮಲ್ತದು ಓಕೆ ಹೆಂಗಲ ಮುಲ್ಬತುಲೆ ಏತು ಕ್ಲೀನ್ ಆತಂಡು ಬಂಡ ಅನ್ನಿಕ್ಲೆ ತೋಚ್ಪಾವೆ ಪೂರ ಪಜ್ಜಿ ಪೂರ ಕಿದ್ದದು ಕ್ಲೀನ್ ಮಲ್ದೇರು ಏತು ಪೊರ್ಲು ತೋಜುಂಟುಲೆ ಫುಲ್ಲು ಕ್ಲೀನ್ ಮಲ್ದೇರು ಕ್ಲೀನ್ ಮಲ್ತು 2 ದಿನ ಅಂಡು ಜಾಲ್ ಅಲ್ಪ ಕಿತ್ತದು ಯಾನ ಅವಲಿತ್ತೈತೆ ಆಂಟಿನ ಅವಲು ಸೊ ಅಂಚಾದು ಅಪ್ಪಗ ಕ್ಲೀನ್ ಮಲ್ತೇರಿಗೆ ಶನಿವಾರ ಐತಾರ ಕ್ಲೀನ್ ಮಲ್ದೇರು ಸೊ ಯಾನ್ ನೇನು ಪೂರ ಅರ್ತದ್ದು ಸೋಮವಾರ ಕ್ಲೀನ್ ಮಲ್ತೆ ಒರ್ಲು ತೋಜುಂಡು ಮುಲ್ಪ ಬಾರಿ ಲಾಯ್ಕಡೆ ಕ್ಲೀನ್ ಮಲ್ದೇರು ಅಂಚೆನೆ ಈ ಸೈಡ್ದೊಂಜಿ ಕುಕ್ಕುದ ಮರಟ್ಟು 4 ವರ್ಷನಿಗೆ ಕುಕ್ಕ ಆವಂದೆ ಈ ಸಲ ಫಸ್ಟ್ ಟೈಮ್ ಕುಕ್ ಆತಂಡು ಪೋಯ್ಸಲಿ ಆತಂಡು ರಡ್ಡು ಕುಕ್ಕು ಅವು ಇಂಗ್ಲಿ ರಡ್ಡು ಕುಕ್ಕುಲ ಬೂಡ್ದು ತಿಕ್ಕುತ್ತಂಡು ಬಟ್ ಈ ಸಲ ಮಸ್ತ್ ಪಂಡ ಮಸ್ತ್ ಕುಕ್ ಆತಂಡು ಯಾನಿಕ್ಲೆ ತೋಚ್ಪಾವೆ ಅವು ಮಿಂತು ತೋಜುನ ಇಜ್ಜ ಗೊತ್ತುಜ್ಜಿ ಬಟ್ ಮುಲ್ ತಿರ್ತುಂಡತೆ ಪಾಕ ಕುಕ್ಕು ಬೂರ್ದುಂಡು ಎಲ್ಲೆಲ್ಲ ಮುಡಿ ಫುಲ್ಲು ತಾಲೊಂದುಂಡು ಏತು ಕುಕ್ಕು ತಾಲ್ದನು ಗೊತ್ತುಂಡೆ ಬೇಜಾರಾಪುನು ಕುಕ್ಕು ಫುಲ್ಲು ತಾಲ್ದನು ತಲೆ ಪೂರ ಮುಡಿ ಕುಕ್ಕು ಫುಲ್ಲು ತಾಲ್ದನು ಇಕ್ಲೆ ತೋಚ್ಪಾವೆ ಕುಕ್ಕು ತೋಜುನ ಇಜ್ಜಂಗೆ ಗೊತ್ತುಜ್ಜಿ ಮಸ್ತ್ ಕುಕ್ ಆತುಂಟುಲೆ ಆಯ್ನಿ ಕುಕ್ಕು ಪೂರ ತಾಲೊಂದುಂಡು ದಾದಂದು ಗೊತ್ತುಜ್ಜಿ ಸೊ ಓನರ್ ನಾಕ್ಲ ಆರಿತ್ತ 2 ವಾರ ಪೋಡು ಬೊಕ್ಕ ದೆಪ್ಪೆ ಬಂತೇರು ಪಂಡ ಪೊಕ್ಕಡೆ ವೇಸ್ಟ್ ಆಪುಂಡು ಇತ್ತೆ ಪೂರ ಒಂದು ಪೂರ ಪಕ್ಕಿಲು ಪೂರ ಬತ್ತದ ನೆಟ್ಟೆ ಕುಲ್ಲುನು ಪೂರ ತಾಲೊಂದುಂಡು ಐಕ್ 2 ವಾರ ವೆಯ್ಟ್ ಮಲ್ಪುಗ ಬೊಕ್ಕ ದೆಪ್ಪುಗ ಬಂತೇರು ಆರು ಅಂಚ ಆಡ ಕುಕ್ಕು ಮಾತ್ರ ಇಡ್ತುಂಡತೆ ಚೀಪೆ ಬೊಕ್ಕ ಮಸ್ತ್ ಮಲ್ಲಲಾಪು ಜೆಲ್ಲಿಯನೆ ನಮ್ಮ ಕಸಿ ಕುಕ್ಕು ಬಂದು ಬತ್ತೆಂಚೆನೆ ಎಲ್ಲಿಯ ಕುಕ್ ಆಪಿನಿ 2 ವಾರ ಬೋಡವು ನಾನು ಒಂಚೂರು ಪರಂದರೆ ಸುಮಾರು ಕಡೆ ತೂಯನ್ ಮಸ್ತ್ ಮಲಮಲ ಕುಕ್ಕ ಆತು ಪರ್ದುದುಂಡು ಅಂಚ ಉಂದುದಾದನ ಎಲ್ಲೆಡೆ ಉಂಡು ನಲ್ಲ ಬೆಳೆತಿಜಿ ಓಕೆ ಗಹನಿಗೆಲ್ಲ ಎಕ್ಸಾಮು ಮಲ್ಲ ಎಕ್ಸಾಮು ಅಂಚದು ಇನ್ನಿದೊಕ್ಕ ಜೋಕ್ಲಿಗೆ ಎಕ್ಸಾಮ್ ಬತ್ತನ ಅಪ್ಪೆಲ್ಲಾಗಿ ಫುಲ್ಲು ಟೆನ್ಷನ್ ಅಪ್ಪೆಲ್ಲಾಗಿ ನೆಮ್ಮದಿ ಇಜ್ಜಿ ಅಂಚದು ಎಂಕ್ಲೈತೆ ಪೂರ ಪುಕ್ಕು ಪುಕ್ಕ ಆವೊಂದುಂಡು ತುಕ ಏನು ಆಪುಂಡು ಬಂದು ಇಂಥ ವ್ಲಾಗ್ ಎಂಚ ಪೋಪುಂಡು ಬಂದು ಶೇರ್ ಮಲ್ಪ ಓಕೆ ಗಹನ ಇತ್ತೆ ಬರ್ಪೆ ಅಂದು ಕಾತೆ ಯಾನು ನಿಜವಾದ ಇತ್ತೆ ಜಿತ್ತಲು ಹಾಕದು ಯಾನಿಕ್ಲೆ ವಿಡಿಯೋ ಮಲ್ತೈತೆ ಸೊ ಆ ಟೈಮಲ್ಲಿ ಯಾನು ಪೂದು ಮೀನಿ ಗಹನ ಲೆತ್ತೊಂದು ಬರ್ಪೆಂಡ ಇದನ್ನೇ ಇಲ್ಲ ಅಳಿತಿದ್ವಿ ಸೊ 4 ಗಂಟೆ 4:10 ಅಂಡ ನನ್ನ ಬೈಜಿ ಇತ್ತೆ ಫೋನ್ ಮಲ್ತಕ್ಕೆ ಏನಾಗ ಬಾಡಿಗೆ ಹೋದಿರಿಗೆ ಅಂಚ ಚಾದಿ ಇತ್ತೆ ಜಾದಿ ಕನ್ನುಲೆ ಇವತ್ತೆ ಯಾನು ಜಾದಿ ಒಂದುಲ್ಲೆ ಓಕೆ ಸುಮಾರು ಜನ ಹೆಂಗೆ ಫ್ಯಾಮಿಲಿ ವ್ಲಾಗ್ಸ್ ಎಡ್ಡೆ ರೀತಿಯ ಕಮೆಂಟ್ ಬಂದ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಫ್ಯಾಮಿಲಿ ವ್ಲಾಗ್ಸ್ ಏಪ್ಪ ನನ್ನ ಪೊಳಲಿದ ಜಾತ್ರೆ ಉಂಡು ಸೊ ಅವಾಗನೇ ತೋಜೋಡು ಮತ್ತು ಬರ್ಪೇರು ಪೊಳಲಿ ಜಾತ್ರೆಗೆ ಸೊ ಫ್ಯಾಮಿಲಿ ವ್ಲಾಗ್ಸ್ ಎಂಕಲ ಇಷ್ಟ ಆಪುಂಡು ಬಂಡ ಯಾನು ಒರ್ತಿ ಪಾತಿರ್ನೆ ಹಿಡ್ದು ಬಾಕಿದಾಗಲು ಪೂರ ಪಾತಿರ್ನಾಗ ಒಂಥರ ಖುಷಿ ಆಪುಂಡು ನಮಗ್ಲೊಂಜಿ ಕಂಟೆಂಟ್ಲ ತಿಕ್ಲಕ್ಕ ಆಪುಂಡು ಬೊಕ್ಕ ವಿಡಿಯೋ ಮಲ್ಪರೆ ಎಂಕಲ ಖುಷಿ ಆಪುಂಡು ಸೊ ಅಂಚದು ಮಿಸ್ ಮಲ್ಪೇನು ಫ್ಯಾಮಿಲಿನ ಮಾತ ನಾನೈತೆ ತೂಕ ಏಪ ಅವು ಟೈಮ್ ಬರ್ಪುಂಡು ಬಂದು ಫ್ಯಾಮಿಲಿ ವ್ಲಾಗ್ಸ್ ಪಾಡ್ನಂಚಿನ
ಓಕೆ ಎಲ್ಲ ಎಂಕ್ಲ ಬೇಲೆ ಬರ್ತಾರೆ ಬುಧವಾರ ಎಲ್ಲೆ ಸೊ ಇನಿ ಮಂಗಳವಾರ ಎಲ್ಲ ಬುಧವಾರ ಸೊ ಎಲ್ಲ ಇಲ್ಲದ ಬೇಲೆ ಬರ್ತಾರೆ ಉಂಡು ಬಟ್ ದಾದನ ಪಂಡಿನ ಊಲ ಆಪುಜಿ ಎಣ್ಣಿನ ಊಲ ಆಪುಜಿ ಪಂಡಿನಲ್ಲ ಊಲ ಆಪುಜಿ ಪಂಡ ಎಲ್ಲೆಂದು ಉಂಡು ಬೇಲೆ ಪತ್ತಾರೆ ಬಟ್ ಏನು ಗೊತ್ತುಂಡೆ ಐಕ್ ಕಲ್ಲ ಪೊಯ್ಯ ನಲ್ಲ ಬೈಜಿ ಕಲ್ಲಲ್ಲ ರಡ್ಲೋಡು ಬೈದನ್ಗೆ ಪೊಯ್ಯ ಪಂಡ ಇತ್ತೆ ಅವು ಸ್ಟೇ ಪಡೊಂದುಲ್ಲೆರಿಗೆ ಪೊಯ್ಯದ ಕೊನೆರ ಬಲಿ ಬಂದು ಅಂಚಾದಿತ್ತೆ ಮುಂಜಿ ಇನಿ ಬರ್ಪಿನ ಇಟ್ಟಿತ್ತಂಡು ಪೊಯ್ಯ ಇನಿ ಪುಲಿಯ ಕಾಡೆ ಬರ್ಪಿನ ಇಟ್ಟಿತ್ತಂಡು ಬೈದಿಜಿ ಸೊ ನಾನತ್ತೆ ಎಲ್ಲ ಪುಲಿಯ ಕಾಡೆ ಪಂತಂಡು ಪಾಡ್ಯಾರೆ ಪಂಡ ಎಲ್ಲೆತ್ತ ಪೊಯ್ಯ ಇಜ್ಜನಿಗ್ಲೆಗೆಲ್ಲ ಬೇಲೆ ಬತ್ತುಲ ಕರೆ ಇಜ್ಜಿ ಅಂಚ ಫುಲ್ಲು ಮಂಡೆ ಬೆಚ್ಚ ಡಿಲೇ ಆವೊಂದುಂಡು ಪೂರೆಕ್ಲ ಡಿಲೇ ಆವೊಂದುಂಡು ಅಂಚಾದ್ ತೂಕ ಐನಾತ್ ತಾಳ್ಮೆಡು ಕಾಪುಂಡು ಎಂಕಲು ನಿಜ ಅದು ಬೇಜಾರಾಪುಂಡು ಪನಿಯರ್ಲ ಪಂಡ ಪಂಚಾಂಗ ಅದು ಸುಮಾರು ಸಮಯ ಅಂಡ್ ಇಂಕ್ಲಿ ಲೋನ್ಲ ಸ್ಯಾಂಕ್ಷನ್ ಆತಂಡು ಬಟ್ ಗೋಡೆ ಅವಂದೆ ಅವು ಲೋನ್ ಪಾಸ್ ಆಪುಜಿಗೆ ಬೊಕ್ಕ ಉಂದು ಏನು ಗೊತ್ತುಂಡು ಇತ್ತೆ ಮಾರ್ಚ್ ಇಯರ್ ಎಂಡ್ ಆಗಲ್ನ ಸೊ ಲೋನ್ ಪಿರ ಪೋಂಡಲ ಪೋಂಡು ಬೇಜಾರಾಪುಂಡು ಎಂಕ್ ಒಂಜಿ ವೇಳೆ ಲೋನ್ ಮಿನಿ ಪಿರ ಪೋಂಡ ಸದ್ಯಗ್ ಇಲ್ಲದ ಪಾತೆರ್ಲ ಕನೆ ಇಜ್ಜಿ ಕಟ್ಟೆರ್ನ ಇಜ್ಜಿ ಎಂಕ್ ಆತ್ ಫೀಲ್ ಆಪುಂಡು ತೂಕ ಆಯ್ನಾತ್ ಇತ್ತೆ ಅವು ಪಿರ ಪೋಂದಿಲಕ ತೂಂದುಲ್ಲ ತೂಕ ಎಂಚಿನ ಆಪುಂಡು ಪಂಡು ಇತ್ತೆ ಮೊಕ್ಕು ಚಾಲ್ತಿ ಕೊದ್ದಿನಗಲ ಬರ್ಪುಜೆರ ಅಂದ್ ಮಧ್ಯಾಹ್ನ ಎಂಗ್ಲೆಗ್ ಕಜಿಪುಗೆ ಏನೆತ್ತಂದು ಗೊತ್ತುಂಡೆ ಕೋಡೆದ ಬಟಾಟೆ ಎಲ್ಲ ತಿರ್ತಿಲ್ಲ ಕಜಿಪು ಮಲ್ದಿತ್ತೆ ಅವು ಇತ್ತಂಡು ಸೊ ಇತ್ತೆ ಮೀನು ಬತ್ತೊಂಬೈದೇರು ಸೊ ಗಹನಗ್ ಎಕ್ಸಾಮ್ ಕೊರ್ದಾದ ಯಾನ್ ಮೀನು ಮಲ್ಪೆ ನೆನದೆ ಅಂಚೆನೆ ಒಣಸು ಗರಿ ಬಾಡ್ದೆ ಎನ್ನ ಗಂಡನಿ ಬಂಡೇರು ಮಧ್ಯಾಹ್ನ ಬಂದಾಗ ದಾಲ ಇಜ್ಜ ಬೈಯಾಗಿಂದು ಅಂಚ ಕಪ ರೊಟ್ಟಿ ಗರಿ ಬಾಡ್ದೆ ಯಾನು ಊತ ಈಗ ಸಿಕ್ಕ ಕಪ ರೊಟ್ಟಿ ಎಡ್ಡಾಪು ಪಂಡು ಕಪ ರೊಟ್ಟಿಗೆ ಐ ಪಾಡ್ದೆ ಇತ್ತೆಲ್ಲ ಹಾಕದ್ ಬಾಂಡಿ ನೆನಪೇಜಿ ಜಪ್ಪು ನಂಗೆ ಪಾಡು ನೀನು ನೆನಪೇಜಿ ಇತ್ತೆಲ್ಲ ಹಾಕದ್ ಬಾಂಡಿ ಕಪ ರೊಟ್ಟಿಗೆ ಅದಲ್ಲ ಇಂಚಿ ಶೇರ್ ಮಲ್ಪರೆ ತುಕ ಶೇರ್ ಮಲ್ಪರೆ ಇನ್ನೆಲ್ಲ ಇತ್ತನ ಯಾನು ಖಂಡಿತ ನಿಗ್ಲಿಕ್ಕೆ ಶೇರ್ ಮಲ್ಪರೆ ಓಕೆ ಎನ್ನ ಚಾ ರೆಡಿ ಆಂಡು ಬಟ್ ಮೊಕ್ಕುಲು ಬೈಚೇರು ಇಲ್ಲಡೈಟೆ ಬಾಡಿಗೆ ಇಪ್ಪುನಂಡ ಯಾನಂಡ್ಲ ಪೋತುಲೆ ತಂಬರಿಯರೆ ಮುಂಜಿಲ ಪನ್ಪುಜೇರು ಓಕೆ ನಮ್ಮ ಚಾ ಬರ್ಕ ಓಕೆ ಮೊಕ್ಕುಲು ಬರ್ಪುನ ತೋಜ್ಜಿ ನನ್ನ ಚಾ ಪೂರ ಪಡ್ದಾಂಡ್ ಸೊ ಇತ್ತೆ ನಮ್ಮ ಮೀನು ಮಲ್ಪುಜಿ ಬಟ್ ಮೀನು ಏನ ಕಂಡಿರಂದು ತೂಕ ವಾವ್ ಶಿಶಿ ವಾವ್ ಎನ್ನ ಫೇವ್ರೆಟ್ ಮೀನು 4 ಮೀನು ಉಂಟು ಮಲಮಲ್ಲ ಅಂಚೆನೆ ಬೊಕ್ಕೊಂಜಿ ಮೀನು ಕಣದೇರು ಬೂತಾಯಿ ಮೀನು ಅದು ಫ್ರೆಶ್ ಉಂಟು ಮೀನು ಬರೋಂದೇಚು ಮಾರ ಬೂತಾಯಿ ಮೀನು ಕಂದಿರ್ತಲೆ ಬೂತಾಯಿ ಮೀನ್ದ ಅಗ್ಗಸಿ ಮಲ್ಪುನು ಒಂಜಿ ಫ್ರೈ ಮಲ್ಪೊಡು ಮೀನು ಭಾರಿ ಶೊಬ್ದ ಮೀನು ಫ್ರೆಶ್ ಉಂಡುತ್ತಲೆ ಕೆಂಪು ಉಂಡುತ್ತಲೆ ಓಕೆ ಒಂದು ಇತ್ತೆ ನೆಕ್ ಮೀನು ಫ್ರೈಕ್ ಯಾನ್ ಮಸಾಲ ಕಂಡ್ರೆ ಬಂಡೆ ಯಾನಿತ್ತೆ ಮಸಾಲ ಕಂತದು ಕಡೆದಾನಾಗ ಪಾಕ ಬುಡ್ತಾಪು ಅದಕ್ಕೋಸ್ಕರ ಯಾನು ಮಸಾಲ ಕಂಡ್ರೆ ಬಂಡೆ ಯಾನು ಓ ಮಸಾಲ ಕನಪೆರಂದು ಗೊತ್ತುಜ್ಜಿ ತೂಕ ಫೈನಲಿ ಗಾಡಿ ಬತ್ತುಂಡು ಡಿಜಿಲ್ಲೇರ್ ಏನ ಲೇಟು ಈಕೆ ಬನ್ನಿ ಬಾಡಿಗೆ ಯಾರೆ ನೀನು ರಿಯಲಿ ಉಂಡು ಸಾಕ್ಸ್ ಬ್ಯಾಗ್ ದಿಪ್ಪು ತಿಪ್ಪಿಯ ಬ್ಯಾಗ್ ಅಂದ
ವೆರಿ ಗುಡ್. ನೀರು ಬಂತಾರತ್ತ ಪಪ್ಪ ಬರ್ರಾಡು ಎಲ್ಲರದ ಕ್ಯಾಮರ್ ಬಂದು ಇನ್ನೊಮ್ಮೆ ಕಾರಡು ಗಹನ ಇನ್ನೊಮ್ಮೆದು ಕಾರಡು ಓ ದೇವರೇನೆ ಇನ್ನೊಮ್ಮೆ ಗಂಟು ಇಂಚಲ ಏನು ಅಂಚೆನಿ ಓಲ್ ಪೂರಿಯಾ ಓ ಹೋಯ್ತಾ ಹೆಂಗಂತೀರ ಪಪ್ಪ ಕೇನ್ ಪಪ್ಪಡ ಪಪ್ಪಡ ಕೇನಿಯಾ ಎಂಕ ಬಂಜಿಜ್ಜ నీకు పండ్ర కూడా ఖాళీ మళ్ళీ జనయి కారి నీకు పండ్రాజ అమ్మగల గెతుల్నే అమ్మగల బడాపుండు బయ్యాగందు అందగహను యూ చీటింగ్ యూ చీటర్ ಪರಂಗದನಾ ಗಹನಿಗೆ ದಾದ ಕಂತೇರು ಗೊತ್ತುಂಡ ಬಟಾಟೆ ಅಂಬಡೆ ಕೈಕಾರ್ ಮೋನೆ ದಿಕ್ಕಲ ಓ ಎಂಕಲ ಉಂಡಿಯ ಪಾಪಯ್ಯ ಪಪ್ಪ ಎಂಕಲ ಕಂದೀರಿಯಾ ಅದೇ ಅಬಿ ಐನು ದೇವರೇನೆ ಐನು ಇರಗ ದಾದಿ ಐನು ಎಂಕಲನೆ ಬಂಗಾರ ಥ್ಯಾಂಕ್ ಯು ಬಾಬಾ ಅತಿ ಏನ ಪೊಯ್ಯ ದಾದ ಅಣ್ಣಿಗೆ ಅಂದ ಮಕ್ಕ ಏರು ಫೋನ್ ಮಾಡ್ತೀನಿ ನೀರೇಗಿತ್ತೆ ಸಬ್ ಗಣೇಶಣ್ಣೇನಾ ಕುಚ್ಚೆ ದಾದ ತೂಪಿನಿಯೇ ದಾದಲ್ಲ ಉಂಡೈಟಿ ಕುಚ್ಚೆ ಯಾರಮ್ಮ ನಿಲ್ಕೊಡು ಬೆಚ್ಚಾಪುಂಡು ದಾದಲ್ಲ ಕಂತು ಬಣ್ಣಂದೆ ಪೂಡ್ಗೆ ದಾತು ಉಂಡೈಟಿ ಹೆಜ್ಜೆ ದಾಲ ಅಭಿ ಎಲ್ಲ ಪಂಡರ ಬೇಲೆಗೆ ಬರಿಯಾರೆ ಹಾಂ ಸಿಮೆಂಟ್ದ ಪಂಡರ ಹ್ಞೂ ಅಬ್ಬಿ ಏನು ಕಾರ್ಡ್ ತುಲಿ ದಾನೆ ವಂಚಾತೀನಿ ಹಾಂ ಅವೇನೇ ಬನ್ನಿ ಅಲ್ಲ ಕೈಟ್ ಕಾರ್ಡ್ ಎಂಚಿನ ಅನ್ನೋದು ಹೆಂಗ ಅವಡು ಅವು ಚಡ್ಡಿಡಂತೂ ಮಲ್ತೊಂದು ಬರ್ಪೆ ಬಿರ ಕಾರ್ಡ್ ಎಂಚಿನವು ಬೊಕ ನೆಲ వచ్చంದೆ ನೆಲ వచ్చాడు జోకుల కైట్ కార్డు అవ్వ ఇంటర్లాక్ కు బూర్ను ఒరియాత్ పూర జోకుల కైట్ కార్డు ఇంటర్లాక్ కు బూర్ను పుణ్యాత్ మేరే ఇంటర్లాక్ కప్పెంచాది నీ కప్పు ఐబుక ఆ దూల అవడు ఇది మన్న అవడు ఇది కప్పెంచాది ఓడెగ పోపెడుతూ జడకు ఓడెగత్తే పూర జోకుల కైట్ కార్డు అంటే ಓಲು ಈ ಲಕ್ಕ ನಾನು ಯಾವ ಬಲ ಕೈಕರ್ ಮುಂದಕ್ಕೆ ಬಲ ಕೈಕ ಮುಂದಕ್ಕಿಯಾ ಬಾಯ್ ಬಾಯ್ ದಾದಾ ಏರ್ ಹೌದಾ ನಿಂಗೆ ಕಂತೀನಿ ಏರ್ ಕೊರ್ನಿ ಮಮ್ಮಿ ಗೊರ್ರಂಡಿರಾ ದೇ ವಾ ಒಂದು ಹೊಲ್ತು ಶಾಲೆ ಹಿಡಿದು ಅಂಗಡಿ ಇಡು ದೇಗುಂದು ದೇಗ್ ಮ್ಯಾಮ್ ಹೆಂಗೆ ಬನ್ನಿ ಹಾಂ ಕ್ವೈಟ್ ಕುಲ್ಯಾರಾ ಐಕ್ ಮಮ್ಮಿ ಗೊರ್ಲೆ ಬಂಡೇರಾ ಓ ಅವ್ವ ಬಡ್ಡೆದನಾ ಬಕ ಕ್ವೈಟ್ ಕುಲ್ದೆ ಬಂಡ ಸರ್ಪ್ರೈಸ್ ಬಂಡ ಇರೆಗೆ ಎಂಚಿನ ಈ ಬಲವೇ ಏಕರೇ ಯಾವ ಬಲ ಕೈಕರ್ ಮುಂದಕ್ಕೆ ಬಲ ಹಂಗಿದೆ ಪೂರ ಎಂಗ್ಲೆಗೆ ಬೋಂದಕ್ಲ ಫಿಶ್ ಫ್ರೈ ಕಂದೇರು ಇನಿ ಓಕೆ ಬಟಾಟಂಬಳೆ ತುಲಿಗ ನಾಲ್ದಿ ಗೊಂಜಿ ಗೊರಿಯೇ ಸಾಂಬಾರು ಟೇಸ್ಟ್ ತೆಂಗಿ ತಿನ್ಪುನ 3 ಡಿಜ್ಜಿ ಓಕೆ ಗಹನಗೆ ತಿಂಡಿ ಕೊರ್ಲಾಕನೆ ಯಾರು ಮಲ್ಪ ಬತ್ತದ ಬೆಂದಿರು ಸೂಪಾಡಿಗೆ ಇವರ ಟಿವಿ ತಿದ್ದು ತಿಂಡಿ ತಿಂಡ್ರೆ ಕುಲಿಯಟ್ನ 1 ಗಂಟೆ ಲಕ್ಕುಜಿ ಅಂಜಾದಿ ಯಾನು ಮುಲ್ಪ ಸುಮಾರು ಬೇಲೆ ಮಲ್ತೆ ಆಡ್ತೆ ಬೊಕ್ಕ ಕುಂಟು ಇರ್ತಂಡೆ ಸೊ ಕುಂಟು ಮಾಡ್ತೆ
ಅಂಚನೆ ಕಜಿಪು ಕಡೆರೆ ಪಾಡ್ದು ಐಕ್ ಎಕ್ಸಾಮ್ ಕೊರಿಯೆ ಪಂಡ ಫಸ್ಟ್ ಡಿಕ್ಟೇಷನ್ ಕೊರಿಯೆ ದಾಯೆ ನಾನು ಆಲ್ರೆಡಿ ಐ ಕಲ್ಪದೆ ಇಂಗ್ಲೀಷ್ ಸೊ ಪೋಡಿಗೆ ಇಜ್ಜಂಡು ಬಟ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಪುಂಡು ಎಲ್ಲೇ ಜೋಕ್ಲತೆ ಐಕ್ ಸ್ಪೆಲ್ಲಿಂಗ್ ಏತ್ ಪಂಡಲ ಐಕ್ ಮಂಡೆಗೆ ಬೂಜಿ ಅಂಚಾದ್ ಫಸ್ಟ್ ಡಿಕ್ಟೇಷನ್ ಕೊರ್ದು ಬೊಕ್ಕ ಯಾನ್ ಐಕ್ ಎಕ್ಸಾಮ್ ಕೊರ್ದು ಬೊಕ್ಕ ಮೀನ್ ಮಲ್ಪರೆ ಬತ್ತೆ ಯಾನು. ಓಕೆ ಗಹನಗೆ ಎಕ್ಸಾಮ್ ಪೂರ ಕೊಡ್ದು ಮುಲ್ಪ ಮೀನು ಪೂರ ರೆಡಿ ಮಲ್ತದಿಯೆ ಬೂತೈಲ ಒಂದು ಕುರ್ಚಿ ಮಲ್ಲ ಮಲ್ಲ ಉಂಡು ನೆಟ್ 4 ಮೀನು ಎಂಕ್ಲುಪ್ಪುನು 3 ಜನ ಸೊ 4 ಮೀನುಂಡು ಯಾನೂರ ಎಣ್ಣೆ ರಡ್ಡು ಮೀನು ಕಾಯ್ತದ್ದು 2 ಮೀನು ಫ್ರಿಡ್ಜ್ ಹಿಡ್ದೀಕ ಬಂದು ಬಟ್ ಇತ್ತೆ ಗಹಲ್ನ ಮೀನು ತಿಂದರೆ ಸುರು ಮಂದೆ ಸೊ ಅಂಚದು ಇತ್ತೆ 4 ಮೀನೆಲ್ಲ ಕೈ ಕೊಡು 3 ಮೀನ್ದು ಇನಿ ಕಾಯ್ತದ್ದು ಒಳ್ಳೆ ಒಂಜಿ ಮೀನು ಬಾಂಡ ಏರೆಗ್ಲ ಪಾಡ್ಲಾಕೆ ಇಜ್ಜವೇನು ಸೊ ಅಂಚದು ಇತ್ತೆ 3 ಮೀನ್ಲ ಕೈತೊಂದು 4 ಮೀನ್ಲ ಕೈತೊಂದು ಲೈಕ್ ಮ್ಯಾರಿನೇಷನ್ ಮಲ್ತೀಕ ಮೀನಿಗೆ ಬೋಂದಕ್ಲ ಫಿಶ್ ಮಸಾಲ ಇನಿ ಏನು ಪಾಡುದಿಲ್ಲ ಮೀನು ಮಲ್ಲ ಉಂಡು ಬಾರಿ ರುಚಿತ ಮೀನು ನೀನು ಏನ ಬಂತೇರು ಗೊತ್ತು ಕೆಲವರು ಸೀಡಿ ಮೀನು ಬಂತೇರು ಕೆಲವರು ಎಂಗು ಮಲ್ಲ ಕುಡಿಸಿ ಬಂತೀನಿ ಮುಳ್ಳು ಪುರಿ ಇಜ್ಜಿ ಸೊಂಚದ ಇಷ್ಟ ಹಾಕೊಂಡು ಗಹನಗ್ಲ ಒಂದು ಮೀನು ಬಂಡ ಇಷ್ಟ ತಿನ್ಪೆ ಬೊಕ ರುಚಿಲ್ಲ ಭಯಂಕರ ಮೀನು ಮೀನು ದಾರಿ ಕೊದ್ದು ಪುಗೆ ಓಕೆ ಅರೆಪು ಸರಿ ಕೊದ್ದೊಂದುಂಡು ಇತ್ತೆ ನಮ್ಮ ಮೀನು ಬಾಡ್ಗ ಅನ್ನ ಏನ ಮಲ್ತೊಂದುಲ್ಲೆ ತೂಕ ಆಯ್ತಾ ಬರೀದು ಕಾಪಿ ಯಾವ ಬರೇನಾ ಕಾಪಿ ಎತ್ತಮ್ಮ ಯಾನ್ ಎಕ್ಸಾಮ್ ಕೊಡ್ತದ ಕಾಪಿ ಬರೀತಿಜಿ ಇತ್ತೆ ಎಕ್ಸಾಮ್ ಅಂತ ಎಲ್ಲ ಕಾಪಿ ಬರೆಯುಡು ಒಂದಿಜ್ಜಿ ಅಪ್ಪು ಯಾನ್ ಪನ್ನ ಬರೆಲ್ಲ ಉಂಡವು ಯಾನ್ ಕೊಡ್ತೀನ ಉಂಡವು ಓದಿಯಾ ದೇವ ಚಾರ್ಬಿನಿಕ್ ಬರೆಲ್ಲ ಯಾವು ಚೂರುಂಡ ಬರಪೆ ರಪ್ಪ ಇಡುಂಡ ಆಡು ಅಡೆ ಮುಟ್ಟ ಬುಡ್ಚಿ ಅವು ಬರೆಲ್ಲ ಬಕ್ಕೊಂದು ಬರೆಲ್ಲ ಅವಂದ ಅವು ಕನವಡೆ ಗುಡ್ ಕಾಪಿ ಕೊರ್ಪುಜರೆಲ್ಲ ಎಕ್ಸಾಮ್ ಕೊರ್ಪೇರ ಅವ ಎಕ್ಸಾಮ್ ಬರೆಲಿ ಹಾಂ ಗುಡ್ ಇರ್ ಕೋಡೆ ಬರುತ್ತಾರತ ಅಂಚ ಬರೆಲಿ ಅವೇ ಹಾಂ ಬೇಗತ್ತನ್ನ ಗೊಬ್ಬರದಾಯ ಪೋಯ್ನಿ ನೀರು ಬರೆಲ್ಲ ಕನಪೇನ ಇದರಿಂದ ಕಜ್ಜು ಕೊದ್ದಿ ಬರೋದುಂಡು ಕೊದ್ದಿ ಒಂದುಂಡು ಸೊ ಇಂಕಲ ಬುತ್ತರ್ ಮೀನ್ ರೆಡಿಯಾಡು ಓಕೆ ಹಬ್ಬಿ ಬತ್ತೇರು ಇನಿ ಮಲ್ಲಿಗೆ ಕಂತೇರು ಭಟ್ಕಳಗೆ ಚೆಂಡುಗೆ ಅಜ್ಪೂರ್ ಪೈಗೆ ಯಾವಲೇತ ಖುಷಿ ಅಣ್ಣಂಗೆ ಮಲ್ಲಿಗೆ ಕಂತೀನಿ ಅದೇನು ದೀಲಿ ಅವಳು ನಾನು ಏಪಲ ನಿರೋದಿಪ್ಪ ಇರೆಗ್ ಮಲ್ಲಿಗೆಗೆ ರೇಟ್ ಕಮ್ಮಿ ಅಂಡಲ್ಲಿ ಇರು ಕನ ಪೂಜಾರಿಗೆ ಬಂದು ಅಂಚದೇನಿ ಮಲ್ಲಿಗೆ ಬಂತು ಅಬ್ಬಿ ಅಲ್ಪ ಅದಿಲೆ ಪಿದೈ ಪೂಜಾರ ನೇ ಓಕೆ ನೀದು ದೀಪ ದೀರ್ಪುರ ಆಂಡ್ ಹಸ್ಬೆಂಡ್ ಬರ್ತೀರಿ ಹೆಂಗೆ ಮಸ್ತ್ ಖುಷಿ ಹೌದು ನೀನು ಮಲ್ಲಿಗೆ ಕನ್ನದೇರಿ ಮಾತ ಕೂಡ್ಲ ಮಲ್ಲಿಗೆ ಮಸ್ತ್ ಇಷ್ಟ ಹೆಂಗೆ ಅಂಚದು ದೇವರ ದೀದ್ ಎಲ್ಲ ಬೈಯಾಗ ಇತ್ತ
ಬೆಚ್ಚಗ ಪೂ ಇತ್ತೆ ಅಪ್ಪಗನೆ ಹಾಳಾಪುಡು ಅಂಚನೆ ಮಲ್ಲಿಗೆ ಒರಿ ಅಂಡೆ ಗಟ್ಟದೆ ಬಂಗಾರ ಮಲ್ಲಿಗೆ ಒರಿಂಡ ದೀವಡು ಗಹನನ ಬಲೆದು ಅಂಡಿಗೆ ಎಲ್ಲ ಎಕ್ಸಾಮ್ ಅತ್ತಾ ಎಕ್ಸಾಮ್ ಅತ್ತೆಲ್ಲ ಓದ್ಯಾರ ಪೂರಾ ಓದ್ಯಾರ ಪೋಯ ಅಮ್ಮ ಬುಕಿಂಚ ಸರಿ ಓಕೆ ಒಂದು ಅವೇ ಪೂ ಬಾಡುಂಡು ಸೊ ಅಂಚದು ಬಾಡು ಚಿಂಡೆ ಮನದಾನಿ ದೀಪೆ ಮಲ್ಲಿಗೆ ಮಸ್ತ್ ಸಮಯ ಅಂಡ್ಲದಿ ಅಂದೆ ಬೊಕ್ಕ ಇತ್ತೆ ಮಲ್ಲಿಗೆಲ್ಲ ಪಾಪ ವ್ಯವಸಾಯದಕ್ಲೆ ಮಸ್ತ್ ಬಂಗ ಪಾಪ ಇತ್ತು ದುಂಬು ಭಯಂಕರ ಪೂರ ಮಲ್ಲಿಗೆಲ್ಲ ಆಪು ಜೀವನ್ ಬೇರೆ ಎಲ್ಲ ಜನ ಉಂಕ ಮಗ ಉಂಕ ಉಂಕದೇ ಉಂಕ ಓಕೆ ನನ್ನ ಮೀನ್ಕಾಯಿ ಪುಗ ನನ್ನ ಹಸ್ಬೆಂಡ್ ಚಿಪ್ಪಡ್ ಗಂದೇಗ ಚಿಪ್ಪಡ್ ಜ್ಯೂಸ್ ಮಲ್ತಿಲ್ಲ ತಾನೆ ನಮ್ಮ ಮೀನ್ಕಾಯಿ ಪುಗ ನಾನು ಕಪ್ಪ ರೊಟ್ಟಿಗಿಂದ ಅರಿಪಾಟಿನ ತುಲಿ ಮೂಲೆ ಉಂಡು ಏರು ಮಧ್ಯಾಹ್ನ ಬೂತೆ ಕಂತಿದ್ ಪಂಡೇರು ಕಪ್ಪ ರೊಟ್ಟಿ ಮಲ್ಪು ಬಂಡ ಅಂಚದಿ ನಾನು ಆಸೆಡ್ ಅರಿಪಾಡಿತ್ತೆ ಬಟ್ ಇತ್ತೇಣ ಆತ್ ನುಪ್ಪುನು ವೇಸ್ಟ್ ಮಲ್ಪುಂದೆ ಅದೇ ಮಗ ಚೂರು ತಿನ್ನೆ ಒಕ್ಕದಿಲ್ಲೇವೆ ಚೂರು ಎಲ್ಲಿಯ ತಿನ್ನೆ ಎಲ್ಲ ಅದೇ ಜಾಗ ಅವಕರು ನೆರ್ಬೇಕು ಬರ್ಚಿಯಾ ಚೂರು ದಿಲೆ ಕಟ್ ಮಾಡಿ ಅಂಚ ನಾನು ನುಪ್ಪು ವೇಸ್ಟ್ ಮಲ್ಪರ ಬಲ್ಲಿ ಬಂದು ನುಪ್ಪು ಅರಿದಕ್ಕೆರೆ ಬಲ್ಲಿ ಬಂದು ಅಂಚದ ಯಾನಿತ್ತೆ ಕಪ್ಪು ರೊಟ್ಟಿದ ಉಪ್ಪಡು ಅರಿ ಅಲ್ಪನೆ ಉಪ್ಪಡು ಎಲ್ಲ ಮಲ್ಪ ನೆನ್ಯಾನೆ ಎಲ್ಲ ಕಾಂಡೆಗ್ಲ ಎಂತು ಅಡ್ಡೆ ಆವಡು ಅಂಚದ ಕಾಂಡೆ ಮಲ್ಪುಗ ಬಂದು ಇತ್ತೆ ನಮ್ಮ ರಪ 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 ಮೀನ್ಕಾಯಿ ಪುಗ ಮಾಡ್ದೆ ಮೀನ್ ತುಳಿ ಏನದಿ ಬಂಗಾರ ಎಲ್ಲ ತಿಂದ ಎಡ್ಡೆ ಪುರಿ ಆಪುಜಿ ತಿಂಪು ಮಳ್ಳ ಮಲ್ಲ ಮೀನ್ ಹಬಿ ನಾಲಿ ಗುರ್ನಾ ಲೆಕ್ಕೇತು 100 ರೂಪಾಯ 4 ಮೀನಿಗೆ 100 ರೂಪಾಯಿ 50 ರೂಪಾಯಿದ ಬೂತಾಯಿ ದೀಲೈಟಿ 50 ರೂಪಾಯಿದ ಬೂತಾಯಿ 100 ರೂಪಾಯಿದ ಕುರ್ಚಿ 4 ಮೀನು ಇದೆ ಪಪ್ಪ ಫೋನ್ ಮಲ್ತೇರು ಅಕ್ಲೆಗ್ ಪನ್ಕೋರಿಲ ಬೊಕ್ಕ ಮಲಮಲ ನಂಗೆ ತುದಿತಿರ್ಗೆ ಗಜಿಪುಗು ಜಾಸಣೆ ಪನ್ಕೋರಿ ಬನ್ನಾಗ ದುಂಬುದೇ ನೋಡು ಮಸ್ತ್ ಲೈಕ್ ಮಲ್ಪುರ ಪನ್ಕೋರಿದ ಗಜಿಪು ಕೋರಿದ ಲಕ್ಕನೆ ಹಾಕೊಂಡು ಅಂಜ ಮಲ್ಲೇಜಿ ತಿನ್ನಾಡು ನಮ್ಮ ಇತ್ತೆ ಮೀನ್ಕಾಯಿ ಪುಗ ಇತ್ತೆ ಕಾವಲ್ ರೆಡ್ ಮೀನ್ ಮಾತ್ರ ಕೈಪೇರೆ ಹಾಪಿನಿ ದಯ ಪಡ್ಡ ಫುಲ್ ಪಡ್ಡ ಮಲ್ಲ ಮೀನು ಅಂಚದು ಮುಜಿ ದೀಪ್ಲಕ್ಕ ಇಜ್ಜಿ ಎಂಕಲ ಕಾವಲಿಲ್ಲ ಇಲ್ಲಿ ಅವು ಮೀನು ಮಲ್ಲ ಹಾಕಂಡು ಅಂಚದು ಅಭಿ ಆಂಡ ಜ್ಯೂಸ್ ಮಲ್ಪುಜಾರ ಪೇರ್ಗಂತಾರ ಜ್ಯೂಸ್ ಮಲ್ಪಿ ಅವೇ ಒಂದು ಮತ್ತೆ ಚಿಪ್ಪಡ ಪಡ್ದೀಜ ಕಾಯಿ ಬದೈನ ಏನೈ ಮುಂಜಿ ಮಲ್ಪ್ಲಿ ಮಂತ ದಿಜ್ಜಿರ್ಬೇಕ ಬೊಕ್ಕ ಒಣಸಾದ ಬರ್ಕ ಹೀಗೆ ಒಂದು ಚಿಪ್ಪಡ್ ಪರ್ದು ಇದು ಏನಿದೆ ಪತಾಯ್ತು ತುದಾ ಒಂದು ಪರ್ದುಜ ದೇ ಒಂದು ಮಲ್ಪ್ಲಿ ಒಂದು ಓರೆಡು ಒಟ್ಟು ಅವಿತ ವಿಯಪ್ಪ ಪರ್ದು ಅವು ನಲ್ಲ ಸುಮಾರು ಟೈಮ್ ಉಂಟ್ಕೊಡತ್ತ ಐ ಮಲ್ಪ್ಲೇತೆ ಫಸ್ಟ್ ಅವಿ ಇತ್ತೆ ಹೊರಗತ್ತ ಅವಿನೆಲ್ಲೇ ಮಲ್ಪ್ಲೆ ನೀನೆಲ್ಲೇ ಮಲ್ಪ್ಲೆ ಇದು ಎಲ್ಲ ಕರೆಕ್ಟ್ ಪರ್ದು ಓಕೆ ನಮ್ಮ ಮಮ್ಮಿ ಕೈ ಬಲ್ಲಿ ಬೆಚ್ಚಾಂಡ ಅಮ್ಮ ನಮ್ಮ ಮೀನ್ ಕೈ ಪುಣ ಮೀನ್ ಕೊಡ್ಚೇರಿ ನಿಮ್ಮಿ ಸಾರು ಎಣ್ಣ ಮುಲ್ಪ ಜ್ಯೂಸ್ ರೆಡಿ ಆಗುന്നുണ്ട്
ತಿಂದ್ರ ಬಂಗ ಓ ತಿಂದ್ರ ಬಂಗ ಪೂಜ ತಿಂದ್ರೆ ಬಂಗ ಬುಜ್ಜಿ ಜ್ಯೂಸು ರೆಡಿಯಾ ಒಂದುಂಡು ಈಗ ನೀರು ಪಡಲೆ ಚೂರು ತಿಲ್ಪ್ ಮಲ್ಪಿ ದಪ್ಪ ಮಲ್ಪೊಚ್ಚು ನಾನು ಓಕೆ ಇದು ರೆಡಿ ಅಂಡ ಯಾವತ್ತಾ ಮೆಂದಿದೆ ಚೂರು ಪೂಣು ಕೋಟಿ ಪಟ್ ಗಹನ ನೀಟಡು ಒನಸು ವಾಟ್ರೆ ಕುಲ್ದೆ ಒನಸಿಗೆ ಅಪ್ಪೋ ದಾದಾವು ಬುಕ್ಕು ಪೂರ ಅಲ್ಪನೇನಾ ಇರು ಗುಡ್ಡತ ಬಂಗಾರನ್ನ ದೆಪ್ಲೆ ಮಗ ದೆಪ್ಲೆ ಈರೆನ ಪನ್ನಕೇನೋ ರತಿ ಇಂಕಲ್ನ ಬಾಬತ್ತೆ ಈರು ಗೆಪ್ಪುಲೇದೆ ಬಂಗಾರ ದಿಪ್ಪಮ್ಮ ಓ ಯೂ ಐ ಸ್ಕ್ಯಾರ್ಡಿಯಾ ಅಪ್ಪ ಪೋಲೆಮ್ಮ ಗೆಪ್ಲೆಮ್ಮ ಅಮ್ಮ ಗೆಪ್ಲೆ ಬಂಗಾರ ಬುರ್ಚಿ ಯಾವ ಗೆಪ್ಲೆ ಯಾನು ಒಣಸ್ಬಾಡ್ಬೇರಿ ಹಾಂ ಗೆಪ್ಲೆವೇ ಹೊರೋರ ಯಾನೇನ ಬಂಡಲ್ಲ ಇನ್ನು ಮಲ್ಪೆ ಜಾನ್ ಹೊರೋರುಂಡತ್ತೆ ಕಾಲೇಜ್ ಒಪ್ಪೇರೆ ಮಾಡೋದಿಪ್ಪುನು ಇನ್ನು ಯಾನೇನ ಪೂರ ಪಂಡೆ ಪೂರ ಮಲ್ತೆ ಇನ್ನು ಯಾನೇನ ಬಂಡೆ ಪೂರ ಮಲ್ತೆ ಪಾಪ ಹೊರರ ಮಲ್ಪೆ ಹೊರರ ಇನ್ನು ಹಾಕೊಂಡು ಗೊತ್ತಾಪುಜಿ ಇರ್ಲಾಕ ಈಗ ನನಗೆ ಏನು ಒಣಸ್ಕೊಡ್ರೆ ಪಾಪ ಕಾತುಂಬುಲ್ಲೆ ಎಕಡೆ ತಿಂಚ ಒಣಸಿತ್ತೆ ಬರ್ಕೊಂಡು ಬಂದು ಈಗ ಹಣ್ಣಿಗೆ ಮೀನು ಕೊಲ್ಲೆ ನೀರ್ಲ ಕೊಂಡ್ರೆ ಬಲ್ಲೆ ಓಕೆ ಈಗ ಮೀನು ರೆಡಿ ಅನ್ನ ನಾನು ಒಣಸ್ಮಲ್ತದಿಕ್ಕು ಏನು ಒಣಸ್ಮಲ್ತಿಕ್ಕು ಏನು ಜ್ಯೂಸ್ ಟೇಕ್ ಯೂರ್ ಜ್ಯೂಸ್ ಹಾಂ ಕುಡಿಯುವ ಚಿಪ್ಪರ್ ಜ್ಯೂಸು ಚೀಪೆ ಚೂಸಪ್ಪ ಹಣ್ಣು ಬಟ್ ಓಕೆ ಶೋಕಾಪ್ನದ ಜ್ಯೂಸ್ ಬರ್ರೆ ಒಣಸಾಯ್ತು ಜ್ಯೂಸ್ ಬರ್ರೆ ಫಿಶ್ ಹಾಂ ಓಕೆ ಇನ್ನಿತ ವ್ಲಾಗ್ ಯಾನು ಹೆಣ್ಣು ಮಲ್ದೊಂದುಲ್ಲೆ ಓಲ್ ತೂಪೆಂದೆ ಗೊತ್ತಾಪ್ಜಿ ಅನ್ ಮೂಲ್ ತೋನುಲ್ಲೆ ಇನ್ನಿತ ಈ ವ್ಲಾಗ್ ಇಷ್ಟ ನಾವು ಲೈಕ್ ಕರ್ಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.